ಕೊರೋನಾ ಲಾಕ್ಡೌನ್ ಬಳಿಕ ತುಳು ಚಿತ್ರರಂಗದಲ್ಲಿ ಹೊಸ ನಿರೀಕ್ಷೆಯನ್ನು ಹುಟ್ಟುಹಾಕಿದ್ದ ಇಂಗ್ಲಿಷ್ ಎಂಕ್ಲಿಗ್ ಬರ್ಪುಚ್ಚಿ ಬ್ರೋ ತುಳು ಸಿನಿಮಾ ಮಂಗಳೂರು ನಗರದ ವಿಜಯ್ನಲ್ಲಿರುವ ಭಾರತ್ ಮಾಲ್ನ ಬಿಗ್ ಸಿನಿಮಾಸ್ನಲ್ಲಿ ಬಿಡುಗಡೆಗೊಂಡಿತ್ತು. ಚಿತ್ರದ ಪ್ರಥಮ ಪ್ರೀಮಿಯರ್ ಶೋ ನಡೆಯಿತು. ಇಂಗ್ಲಿಷ್ ಎಂಕ್ಲಿಗ್ ಬರ್ಪುಚ್ಚಿ ಬ್ರೋ ಸಿನಿಮಾಕ್ಕೆ ಪ್ರೇಕ್ಷಕರು ಫುಲ್ ಫಿದಾ ಆಗಿತ್ತು. ತಮ್ಮ ಅಭಿಪ್ರಾಯವನ್ನ ಸಂತಸದಿಂದ ಹಂಚಿಕೊಂಡಿದ್ದು ನಮ್ಮ ಪ್ರತಿನಿಧಿ ರಾಘವ್ ಸೂರ್ಯ ನಡೆಸಿದಂತಹ ಚಿಟ್ ಚಾಟ್ ಇಲ್ಲಿದೆ. ಹಲೋ ಹಾಯ್ ನಮಸ್ಕಾರ. ನಾವು ತುಂಬ ದಿವಸದಿಂದ ಕಾಯ್ತಿದ್ದಂತಹ ಕುಲೆ ಮದಿಮೆ ಇವತ್ತು ಆಲ್ರೆಡಿ ಸ್ಟಾರ್ಟ್ ಆಗಿದೆ. 26 ಇವತ್ತು ಕುಲೆ ಮದಿಮೆ ಆಗ್ತಿದೆ. ಎಲ್ಲಿ ಆಗ್ತಿದೆ? ನಮ್ಮ ಬಿಗ್ ಸಿನಿಮಾಸಲ್ಲಿ ಇವತ್ತು ಪ್ರೀಮಿಯರ್ ಶೋ ಅಲ್ಲಿ ಇಂಗ್ಲೀಷ್ ಮೂವಿ ರಿಲೀಸ್ ಆಗ್ತಾ ಇದೆ. ಸೊ ನಾವಿವಾಗ ಬಂದಿದ್ದೇವೆ, ಆಡಿಯನ್ಸ್ ಯಾವ ಥರ ರಿವ್ಯೂ ಕೊಡ್ತಾರೆ, ಮೂವಿ ಹೇಗಿದೆ, ಏನು ಮಾತಾಡ್ತಾರೆ ಅನ್ನೋದನ್ನು ನೋಡಲಿಕ್ಕೆ ಬಂದಿದ್ದೇವೆ. ಇನ್ನು ಸ್ವಲ್ಪನೇ ಹೊತ್ತಲ್ಲಿ ಆಡಿಯನ್ಸ್ ಎಲ್ಲ ಹೊರಗೆ ಬರ್ತಿದ್ದಾರೆ. ಸೊ ಏನು ಮಾಡ್ತಾರೆ ಅಂತ ನೋಡೋಣ. ಓಕೆ ಬನ್ನಿ. ಎಂಕ್ಲನೊಟ್ಟಿಗೂ ಪೃಥ್ವಿ ಎಂಬ ಎಂಕ್ಲನೊಟ್ಟಿಗುಲ್ಲೇರು ಮಸ್ತ್ ಖುಷಿ ಆವೊಂದುಂಡು. ಸೊ ವೆಲ್ಕಮ್ ಸರ್. ಥ್ಯಾಂಕ್ ಯು ಸರ್. ಈ ನೀರಿನ ಮೂವಿ ರಿಲೀಸ್ ಆವೊಂದುಂಡು. ಸೊ ದಾದ ಬನ್ರಿ ಇಷ್ಟ ಆವೊಂದು ಮಸ್ತ್ ಖುಷಿ ಆವೊಂದುಂಡು. 2 ಗಂಟೆ 20 ನಿಮಿಷ ಭಯಂಕರ ತೆಲುಪ ಇರೋಲ್ಲೇರು ಕುಲೆತ ವಿಷಯ ಎಲ್ಲ ಉಂಡು. ನಮ್ಮ ತುಳುನಾಡದ ಸಂಪ್ರದಾಯ ಕುಲೆ ಮದ್ಮೆ ಅವೆಲ್ಲ ಇನ್ಕ್ಲೂಡ್ ಮಾಡಿದ್ರೆ ಔಟ್ ಆ್ಯಂಡ್ ಔಟ್ ಕಾಮಿಡಿ ಸಿನಿಮಾ ಅಂತ ಬರೋಲಿ ಭಯಂಕರ ಎಂಜಾಯ್ ಮಾಡ್ಬಾರ್ದು. ಫ್ಯಾಮಿಲಿ ಸಮೇತ ಓಲ್ ಒಂಜಿ ವಲ್ಗರ್ ಕಾಮಿಡಿ ಇಜ್ಜಿ ದಾಲಂಜಿ ಫ್ಯಾಮಿಲಿ ಸಮೇತ ಪೂರ ಜೋಕುಲು ಪೂರ ಕ್ಲಾಸ್ ಒಟ್ಟು ಸೇರಿದು ಕುಲ್ದು ಗಮ್ಮತ್ತೊಂಜಿ 2 ಗಂಟೆ 20 ನಿಮಿಷ ತೆಲ್ತದ್ದು ಬೋಲಿ ತುಂಬ ಆಚಿನ ವಿಷಯ. ಕೊರೋನಾ ದಸರಾ ಭಯಂಕರ ಸಮಸ್ಯೆలు ಪೂರ ಆತಂಡು ಅವನ್ ಪೂರ ಮದತ್ತದ ಗಮ್ಮತ್ತರು ಬೋಲಿ ಅವು ಮಾತ್ರ ಗ್ಯಾರಂಟಿ. ಓಕೆ ಅಂಚನೆ ಎಂಕ್ಲನೊಟ್ಟಿಗೂ ಈ ಮೂವಿದ ಚಾಮಿಂಗ್ ಹೀರೋಯಿನ್ ನೆಂಚಿನ ನವ್ಯ ಪೂಜೆ ಎಂಕ್ಲನೊಟ್ಟಿಗುಲ್ಲೇರು ಬಲ್ಲಿ ಮೇರಡ ಬಾತಿರ್ಗ. ಹೆಲೋ ಮ್ಯಾಮ್. ಹಾಯ್ ಹಾಯ್ ಹಾಯ್. ಓಕೆ ಈರ್ನ ಮೂವಿನ ರಿಲೀಸ್ ಆಗ್ತುಂಡು. ಸೊ ಎಂಚ ಒಂದುಂಡು ಎಂಕಂದು ಹಾರ್ಟ್ ಬೀಟ್ ಅಂದು ಸ್ಪೀಡ್ ಬಲ್ತೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು. ಎಂಕ ಆಡಿಯನ್ಸ್ಗೆ ಬೋಡಿತ್ತಿನ ಒಂಜಿ ದಾದ ಕಾಮಿಡಿ ಉಂಡು ಅವೇನು ಕೊರ್ತಾ ಕ್ವಾಲಿಟಿ ಉಂಡು ಮೂವಿಡ್. ಸೊ ಮಾತೆಲ್ಲ ಬತ್ತದು ತೂಬೋಡು ಅಂದ ಯಾನ್ಕೇನದು. ಸೊ ಪವರ್ ಪ್ಯಾಕ್ ಎಂಕ್ಲನೊಟ್ಟಿಗೂ ಪ್ರೊಡ್ಯೂಸರ್ ಬೊಕ್ಕ ಡೈರೆಕ್ಟರ್ ರಡ್ಜನ್ ಎಂಕ್ಲೊಟ್ಟಿಗುಲ್ಲೇರು ಅಂಚನೆ ವಿಸ್ಮಯ ವಿನಾಯಕ್ ಸರ್ ಲೈತೆ ಸೇರಿಯರು. ಸೊ ಮುಖಲ್ಡ ಪಾತಿರ್ಗವಲೆ. ಹಲೋ ಸರ್. ನಮಸ್ಕಾರ. ನಮ್ಮ ಕುಡ್ಲ ಸರ್ ಕಾಪಾದ ಮೂವಿನ ರಿಲೀಸ್ ಮಾಡ್ತಾರೆ ಸರ್. ಆಡಿಯನ್ಸ್ ಮಸ್ತ್ ಕಾತಿತ್ತು ಖುಷಿಟ್ಟು ಬರೋದು ನೆತ್ತವಾಗಿ ದಾದ ಬಂದ್ಪರ್ ಸರ್. ಎಂಕ್ಲಿಗ್ಲ ಭಾರಿ ಖುಷಿ ಒಂಜಿ ಎಡ್ಡ ಪ್ರಾಡಕ್ಟ್ ಕೊಡ್ತಾ ಆಯ್ತಾ ಒಂದು ಜನಕ್ಕಲು ಒಂದು ಎಂಜಾಯ್ ಮಾಡ್ಬೋದು. ನಂಗೆ ಎಂಕ್ಲಿಗೆ ಐದಾತ್ ಮಲ್ಲ ಖುಷಿ ಓಲಜ್ಜಿ. ಸೊ ವಿ ಅಕ್ಸೆಪ್ಟೆಡ್ ಜನಕ್ಲಿಗೆ ಖುಷಿ ಆಂಡ ಪಿಕ್ಚರ್ ಫಸ್ಟ್ ಶೋಟೆ ಬೂರ್ದು ತಿಳ್ತೊಂದಿತ್ತೇರು ಒಂಜಿ ನೆಡ್ದು ಮಲ್ಲ ಖುಷಿ ದಾಲೇಜ್ ಎಂಕ್ಲಿಗೆ ಆಸ್ ಅ ಪ್ರೊಡ್ಯೂಸರ್ ಆಸ್ ಅ ಡೈರೆಕ್ಟರ್. ಸೊ ಸೂರಜ್ ಸರ್ ಆಡಿಯನ್ಸ್ ಮಾತ ಪನೊಂದುಲ್ಲೇರು ಇರ್ ತೆಲ್ಪದ ಕೆರಿಯರ್ಗೆ ಆಡಿಯನ್ಸ್ ಸೊ ನೆತ್ತ ಬಗ್ಗೆ ದಾದ ಬಂದ್ಪಾರಿ ಇಜಿ ಕಾಮಿಡಿ ಇಂದಿತ್ತು ಮೇನ್ ಇತ್ತು ಕಾಮಿಡಿ ಕಾನ್ಸೆಪ್ಟ್ ಹರೀಶನ್ ಪ್ರೊಡ್ಯೂಸರ್ ಬನ್ನಾಗಲಾರು ಮುಲ್ಪದ ಜನಗಳು ಕಾಮಿಡಿ ಬೋರ್ಡು ಮಸ್ತ್ ತೆಲಿಪೋಡು ಬಂದಿತ್ತು ಅಂಚ ಎನ್ನ ವರ್ಕ್ ತೆಲಿಫೋನ್ ಸೊ ಇರ್ ಸಕ್ಸಸ್ ಅಂದಿರು ಎನ್ನುವರು ಇಜಿ ಜನಕ್ಕೂ ಸಕ್ಸಸ್ ಮನ್ಪಡೆ ಅದು. ಥ್ಯಾಂಕ್ ಯು ಸೊ ಮಚ್ ಸರ್. ಅಂಚನೆ ಎಂಕ್ಲನೊಟ್ಟಿಗೆ ಮೂವಿಗೆ ಮಲ್ಲ ಕಾಂಟ್ರಿಬ್ಯೂಟ್ ಕೊಡ್ತೀನಿ ಅಂಚನ ವಿಸ್ಮಯ ವಿನಾಯಕ್ ಸರ್ ಲೇರು ಮೇರಡ ಪಾತಿರ್ಗ ಸರ್. ಎಂಗ್ಲ ಕಾಂಟ್ರಿಬ್ಯೂಷನ್ ಆಸ್ ಆಕ್ಟರ್ ಆ್ಯಂಡ್ ಮಲ್ಲ ಕಾಂಟ್ರಿಬ್ಯೂಷನ್ ಒಂಜಿ ಹರಿಶಣ್ಣನ ಆ್ಯಂಡ್ ಸೂರಜ್ನ. ಸೊ ಐದು ಬೊಕ್ಕ ಎಂಕ್ಲು ಬರ್ಪ ಸೋರಲ್ಲ ಎಂಚಿನ ಸ್ಕ್ರಿಪ್ಟ್ ಮಲ್ದೇರ. ಸೊ ಅವೇನು ಫುಲ್ಫಿಲ್ ಮಲ್ದ ಅಂದ್ ಸ್ಕ್ರೀನ್ ತೂನಾಗಿತ್ತೆ ಗೊತ್ತಾವೊಂದುಂಡು. ಜನಕ್ಕಲು ರೆಸ್ಪಾನ್ಸ್ ಕೊರ್ಪುನ ತೂದು ನಲ್ನಾತ್ ಖುಷಿ ಆವೊಂದುಂಡು. ಮ್ಯಾಮ್ ಎಂಚಾಣ ಮ್ಯಾಮ್ ಮೂವಿ ಸೂಪರ್ ಇತ್ತು ಸೂಪರ್ ಇತ್ತು ಸೂಪರ್ 100 ಸೂಪರ್ ಅದು ಸೂಪರ್ ಫ್ಯಾಂಟಾಸ್ಟಿಕ್ ಬಾರಿ ಶೋ ಕೊಡದೇ ಇದ್ದೀರಿ. ಎಡ್ಡೆ ಮೆಸೇಜ್ ಇಂಗ್ಲೀಷ್ ಇರ್ತದಲ್ಲ ಲೈಫ್ ಹತ್ತಂದು ಫುಲ್ ಫ್ಯಾಮಿಲಿ ಕುದ್ದು ತೋಲಿ ಅಂಚಿನ ಎಂಟರ್ಟೈನರ್. ಸೂಪರ್ ಕಾಮಿಡಿ ಸೂಪರ್ ಪೂರ ಸೂಪರ್ ಸೂಪರ್ ಎಡ್ಡೆ. ಇವನ್ ಯಾವುದ್ರಲ್ಲೂ ಟೆಕ್ನಾಲಜಿಯಲ್ಲಾಗಲಿ ಮ್ಯೂಸಿಕ್ಲಲ್ಲಿ ಯಾವುದ್ರಲ್ಲೂ ಕಾಂಪ್ರಮೈಸ್ ಇಲ್ಲ. ತುಂಬ ಚೆನ್ನಾಗಿ ಮಾಡಿದ್ದಾರೆ. ಆಲ್ ದ ಬೆಸ್ಟ್ ಆ್ಯಂಡ್ ಎಲ್ಲರೂ ಫ್ಯಾಮಿಲಿ ಸಮೇತ ಬಂದು ನೋಡ್ಕೊಂಡು ಹೋಗಿ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸರ್. ಮೂವಿದ ಬಗ್ಗೆ ಸೂಪರ್ ಒಳ್ಳೆ ಪಿಕ್ಚರ್ ಭಾರಿ ಶೋಕ್ ಉಂಡಿತ್ತು. ತುಳುಟು ಫಸ್ಟ್ ಟೈಮ್ ಈತ ಶೋಕದ ಪಿಕ್ಚರ್ ಬೈದ್ದೀನಿ. ಪಿಕ್ಚರಲ್ಲಿ ನಗಾಡ್ಲಿಕ್ಕೆ ಸಿಗುವುದಂದ್ರೆ ಫಸ್ಟ್ ಆಫ್ ಆಲ್ ತುಳು ಪಿಕ್ಚರಲ್ಲಿ ಅದರಲ್ಲಿ ಸಹ ಇದರಲ್ಲಿ ನಗಾಡಿ ಸಾಕಾಗ್ತದೆ. ತುಂಬ ಚೆನ್ನಾಗಿದೆ. ಥ್ಯಾಂಕ್ ಯು ಸೊ ಮಚ್. ಸೂಪರ್ 100 ಪಕ್ಕ ಯಾನೇ ಆಸ್ ಅ ಟೆಕ್ನಿಕಲ್ ಕ್ರೂ ಎಂಕ್ ಇಷ್ಟ ಆತನು ನನ್ನ ಮರ್ಮಲ್ ಎಂಚ ಆತನು ಪಿಕ್ಚರ್ ಸೂಪರ್ ಭಾರಿ ಶೋಕ ಆತಂಡೆ ಒಲ್ಪಲ ಕಾಂಪ್ರಮೈಸ್ ಮಲ್ತಿದ್ದೇರಿ ತುಳುಟು ಈತ ಲೋಕ ಈತ ಲಾಯ್ಕದ ಈತ ಶೋಕದ ಫಿಲ್ಮ್ ಈತ ಬೈಜಿ. ಐ ಥಿಂಕ್ ಏನ್ ಎವ್ರಿ ಮೂಮೆಂಟ್ ತೆಲ್ತದೆ ಅಂತ ಬನೋಲಿ ಆತ ಶೋಕದ ಒಂಜಿ ಮೂವಿ. ಹೆಲೋ ಯಾನಿಕಲ್ ಆರುಷ್ ಪಾತೆರಂದಲ್ಲೇ ಇಂದು ಮೂವಿ ಶುರು ಆನಕನೆ ಕಾಮಿಡಿ ರೈಸ್ ಒಂದಿತ್ತಂದು ಎಂಕೊಂದು ಮೂವಿ ತೆಲ್ತದ ಸಾಕಾಂಡು ಪಿಕ್ಚರ್ ಭಾರಿ ಶೋಕ ಬೈತದೆ
ಕುಲತ ಉಪದ ಒಂದ ಜಾಸ್ತಿ ಉಂಡು ಓಕೆ ಅಂಚ ಇಪ್ಪಡಾಗ ಮಾತೆರ್ಲ ಬಲೆ ತುಳು ಪಿಕ್ಚರ್ ತುಳು ಇಂಗ್ಲೀಷ್ ಪಿಕ್ಚರ್ ಬಾರಿ ಶೋಕ ಆತನು ಓಕೆ ಸೊ ಇಂಗ್ಲಂಡ್ಗೂ ಶರ್ಮಿಳಾ ಮ್ಯಾಮ್ ಮುಲ್ಪೊಲ್ಲೆರು ಮೇರಡಲ ಮೂವಿದ ಬಗ್ಗೆ ಒಂಜಿ ರಡ್ಡು ಪಾತಿರಗ ಮ್ಯಾಮ್ ಹಲೋ ಹಲೋ ಮ್ಯಾಮ್ ಎಂಚ ಮೂವಿ ರಿಲೀಸ್ ಆತುಂಡು ಏತ್ ಎಕ್ಸೈಟೆಡ್ ಆದುಲ್ಲೇರು ಮೋನೆ ತೂನಕನೆ ಗೊತ್ತಾಪುಂಡು ಸೊ ಎಕ್ಸೈಟೆಡ್ ఒక ఇనిత రెస్పాన్స్ మస్తు ఖుషి అండ్ ఐ హోప్ దే విల్ స్ప్రెడ్ ద వర్డ్ ఒక ಮೂವಿ ಎಡ್ಡ ಒಂದು ನಮ್ಮ ಎಕ್ಸ್ಪೆಕ್ಟೇಷನ್ಸ್ ನೋಡಿದಂತಹ ಆಡಿಯನ್ಸ್ ಎಲ್ಲ ಹೊರಗೆ ಬರಬೇಕಾದ್ರೆ ಅವ್ರು ಕೊಡುವಂತಹ ರಿವ್ಯೂ ನೋಡಿ ಅಂತೂ ನಮಗಂತೂ ತುಂಬ ಖುಷಿ ಆಯಿತು. ನೀವೊಂದು ವೇಳೆ ಮೂವಿ ನೋಡದೇ ಇದ್ದರೆ ಈಗಲೇ ಹೋಗಿ ಮೂವಿಯನ್ನು ನೋಡ್ಕೊಂಬನ್ನಿ ಅಂತ ಹೇಳ್ತಾ ವೈಂಡ್ ಅಪ್ ಮಾಡ್ತಾ ಇದ್ದೀವಿ. ಸೊ ಕ್ಯಾಮರಾಮ್ಯಾನ್ ರವೀಶ್ ಜೊತೆ ರಾಘವ್ ಸೂರಿ, ನಮ್ಮ ಕುಡ್ಲ 24/7.